ಓಂ ಶಾಂತಿ. ಮುರಳಿದ ದಿನಾಂಕ ಬದುಂಡು 10-10-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಲಕ್ಕೊಂದು ಕುಳ್ಳೊಂದು ಬುದ್ಧಿಡು ಜ್ಞಾನೋಡು ಬರೊಂದುಪ್ಪಡು ಅಪಗ ಅಪಾರ ಖುಷಿ ಟುಪ್ಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲು ಏರ್ನ ಸಂಗೋರ್ದು ಮಸ್ತ್ ಮಸ್ತ್ ರಕ್ಷಣೆ ಮಲ್ತೊನೊಡು? ಉತ್ತರ: ಏರ್ನ ಬುದ್ಧಿಡು ಬಾಬನ ನೆನಪು ಒರಿಯುಜೋ, ಬುದ್ಧಿ ಅಲ್ಪ ಮುಲ್ಪ ತಿರುಗೊಂದುಪ್ಪುಂಡು ಅಕಲ್ನ ಸಂಗೋರ್ದು ನಿಕುಲೆನ್ ರಕ್ಷಣೆ ಮಲ್ತೊನ್ಲೆ. ಅಕಲ್ನ ಅಂಗದೊಟ್ಟಿಗೆ ನಿಕಲ್ನ ಅಂಗ ಸ್ಪರ್ಶ ಆಯೆರ ಬಲ್ಲಿ. ದಯಪಂಡ ನೆನಪುಡು ಇಜ್ಜಂದೆ ಉಪ್ಪುನಕುಲು ವಾಯುಮಂಡಲನು ಹಾಳು ಮಲ್ತು ಬುಡ್ಪೇರು. ಪ್ರಶ್ನೆ: ಮನುಷ್ಯರಿಗೆ ಏಪ ಪಶ್ಚಾತ್ತಾಪ ಆಪುಂಡು? ಉತ್ತರ: ಮೊಕ್ಲೆಗ್ ಓದವನಂಚಿನಾರು ಸ್ವಯಂ ಭಗವಂತನೇ ಆದುಲ್ಲೇರು ಪನ್ಪುನವು ಏಪ ತೆರಿಯುಂಡೋ ಅಪಗ ಅಕಲ್ನ ಮೋನೆ ಚಪ್ಪೆ ಆದ್ ಬುಡ್ಪುಂಡು. ಬೊಕ್ಕ ಎಂಕುಲು ಜೋಕುಲೊಟ್ಟಿಗೆ ವಿದ್ಯೆನ್ ಓದಿಜಿ ಪಂದ್ ಪಶ್ಚಾತ್ತಾಪ ಪಡೆಪೆರು. ಓಂ ಶಾಂತಿ. ಇತ್ತೆ ಆತ್ಮಿಕ ಯಾತ್ರೆಯಂತೂ ಜೋಕುಲು ಎಡ್ಡೆ ತೆರಿಯೊಂದೆರ್. ಮುಲ್ಪ ಒವ್ವೇ ಹಠಯೋಗದ ಯಾತ್ರೆ ಇಜ್ಜಿ ಇಂದು ನೆನಪಾದುಂಡು. ನೆನಪು ಮಲ್ಪೆರೆ ಒವ್ವೇ ಕಷ್ಟದ ಪಾತೆರ ಇಜ್ಜಿ. ಬಾಬನ ನೆನಪು ಮಲ್ಪುನಂತೂ ಕಷ್ಟನೇ ಅತ್ತ್. ಇಂದು ತರಗತಿಯಾದುಂಡು. ಆಯಿನೆಡ್ದಾವರ ಕಾಯ್ದೆದ ಅನುಸಾರ ಕುಲ್ಲೊಡಾಪುಂಡು. ನಿಕುಲು ಬಾಬನ ಜೋಕುಲಾದುಲ್ಲರ್, ಜೋಕುಲ್ನ ಪಾಲನೆ ಆವೊಂದುಂಡು. ವಾ ಬಾಬರ್ದ್ ಅವಿನಾಶಿ ಜ್ಞಾನ ರತ್ನದ ಖಜಾನೆ ತಿಕ್ಕುಂಡು. ಬಾಬನ ನೆನಪು ಮಲ್ಪುನೆಟ್ ಒವ್ವೇ ಕಷ್ಟ ಇಜ್ಜಿ. ಕೇವಲ ಮಾಯೆ ಬುದ್ಧಿ ಯೋಗನು ತುಂಡು ಮಲ್ಪುಂಡು. ಭಲೆ ನಿಕುಲು ಎಂಚಾಂಡಲ ಕುಲ್ಲುಲೆ, ಐಕುಲ ನೆನಪುಗುಲ ಒವ್ವೇ ಸಂಬಂಧ ಇಜ್ಜಿ. ಮಸ್ತ್ ಜೋಕುಲು ಹಠಯೋಗರ್ದು 3-4 ಗಂಟೆ ಕುಲ್ಲುವೆರು. ಇಡೀ ರಾತ್ರೆ ಕುಲ್ಲುವೆರು. ದುಂಬಾಂಡ ನಿಕಲ್ನವು ಭಟ್ಟಿ ಇತ್ತುಂಡು, ಅವು ಬೇತೆ ಪಾತೆರ ಆದುಂಡು. ಇತ್ತೆ ನಿಕಲೆಗ್ ಒವ್ವೇ ಉದ್ಯೋಗ ಇಜ್ಜಿ. ಐಕಾದ್ ಕಲ್ಪದ್ ಕೊರೊಡಾಪುಂಡು. ಇತ್ತೆ ಬಾಬಾ ತೆರಿಪವೆರ್ ನಿಕಲ್ನ ಗೃಹಸ್ಥ ವ್ಯವಹಾರಡುಪ್ಪುಲೆ, ವ್ಯಾಪಾರ ವ್ಯವಹಾರೊಲ್ಲ ಭಲೆ ಮಲ್ಪುಲೆ, ಒವ್ವೇ ಕೆಲಸ ಕಾರ್ಯನು ಮಲ್ತೊಂದು ಬಾಬನ ನೆನಪು ಮಲ್ಪೊಡು. ಇತ್ತೆ ಎಂಕುಲು ನಿರಂತರ ನೆನಪು ಮಲ್ಪೆರೆಗ್ಲ ಸಾಧ್ಯ ಇಜ್ಜಿ. ಈ ಸ್ಥಿತಿ ಬರ್ರೆ ಸಮಯ ಪತ್ತುಂಡು. ಒಂಜಿ ವೇಳೆ ನಿರಂತರ ನೆನಪು ಇತ್ತನೇ ಆಂಡ ಕರ್ಮಾತೀತ ಸ್ಥಿತಿಯಾದ್ ಬುಡ್ಪುಂಡು. ಬಾಬಾ ತೆರಿಪವೆರ್ ಜೋಕುಲೆ ಡ್ರಾಮಾ ಪ್ಲಾನ್ ಅನುಸಾರ ಇತ್ತೆ ಒಂತೆ ಸಮಯ ಮಾತ್ರನೇ ಒರಿದುಂಡು. ಮಾತೆರ್ನಲ ಲೆಕ್ಕ ಬುದ್ಧಿಡುಂಡು. ಕ್ರೈಸ್ತಗ್ 3000 ವರ್ಷದ ಸುರುಕು ಭಾರತ ಇತ್ತುಂಡು ಪಂದ್ ಪನ್ಪೆರ್. ಐಕ್ ಸ್ವರ್ಗ ಪಂದ್ ಲೆತ್ತೊಂದಿತ್ತೆರ್. ಇತ್ತೆ ಕ್ರೈಸ್ತೆ ಬತ್ತುದು 2000 ವರ್ಷ ಪೂರ್ಣಾಂಡ್. ಐರ್ದವರ ಪೂರ್ತಿ 5000 ವರ್ಷದ ಲೆಕ್ಕವಾಂಡತ್ತೆ. ನಿಕಲ್ನ ಪುದರ್ ವಿದೇಶೋಡ್ಲ ಪ್ರಸಿದ್ಧವಾದುಂಡು ತುಲೆ. ದೇಪಂಡ ಅಕಲ್ನ ಬುದ್ಧಿ ಭಾರತವಾಸಿರ್ದಲ ತೀಕ್ಷ್ಣವಾದುಂಡು. ಭಾರತರ್ದು ಶಾಂತಿನ ಇಷ್ಟ ಮಲ್ಪೆರು. ಭಾರತವಾಸಿಲು ಲಕ್ಷಾಂತರ ವರ್ಷಲು ಪಂದ್ ಪಂದ್ ಬೊಕ್ಕ ಸರ್ವವ್ಯಾಪಿದ ಜ್ಞಾನನು ಕೊರ್ದು ಬುದ್ಧಿನ ಹಾಳು ಮಲ್ತು ಬುಡ್ತೇರು. ತಮೋ ಪ್ರಧಾನ ಆದ್ ಬುಡ್ತೇರು. ಆಂಡ ವಿದೇಶಿಯರು ಆತೊಂಜಿ ತಮೋ ಪ್ರಧಾನ ಆದಿಜ್ಜೆರು. ಅಕಲ್ನ ಬುದ್ಧಿ ಸ್ವಚ್ಛವಾಂಡಲ ತೀಕ್ಷ್ಣವಾದುಂಡು. ಭಾರತವಾಸಿಲೆರ್ದು ಅಕುಲು ಮಸ್ತ್ ಕಲ್ಪೆರು. ಏಪ ಅಕಲೆರ್ದು ಈ ಪಾತೆರ ಕೇಂದು ಬರ್ಪುಂಡೋ ಅಪಗ ಭಾರತವಾಸಿಲು ಜಾಗೃತ ಆಪೆರು. ದಯಪಂಡ ಭಾರತವಾಸಿಲು ಸಂಪೂರ್ಣ ಘೋರ ನಿದ್ರೆಡ್ ಜೆತ್ತು ಬುಡ್ತೇರು. ಅಕಲಾಂಡಲ ಒಂತೆ ಜೆತ್ತುದುಪ್ಪೆರು. ಅಕಲೆರ್ದು ಎಡ್ಡೆ ಪ್ರಭಾವ ಬೂರುಂಡು. ಎಂಕಲೆಗ್ ಏರಾಂಡಲ ಶಾಂತಿ ಎಂಚ ತಿಕ್ಕುಂಡು ಪಂದ್ ತೆರಿಪಲೆ ಪಂದ್ ವಿದೇಶೋಡ್ಲ ಬೈದೆರು. ದಯಪಂಡ ಭಾರತೊಡೆ ಬಾಬಾ ಬರ್ಪೆರು. ಪ್ರಪಂಚೊಡು ಕೂಡ ಶಾಂತಿ ಎಂಚ ಬೊಕ್ಕ ಏಪ ಸ್ಥಾಪನೆ ಆಪುಂಡು ಪನ್ಪುನೆ ನಿಕುಲು ಜೋಕುಲೆ ತೆರಿಪಾಯೆರೆ ಸಾಧ್ಯ. ನಿಕಲೆಗ್ ತೆರಿದಿನೇ ಅವಶ್ಯವಾದ ಸ್ವರ್ಗ ತೆರಿದುಂಡು. ಅವಶ್ಯವಾದ ಸ್ವರ್ಗ ಇತ್ತುಂಡು. ಹೊಸ ಪ್ರಪಂಚಡು ಭಾರತ ಸ್ವರ್ಗವಾದಿತ್ತುಂಡು. ಇನ್ನು ಬೇತೆ ಏರೆಗ್ಲ ಗೊತ್ತಿಜ್ಜಿ. ಮನುಷ್ಯರ್ನ ಬುದ್ಧಿಡಂತೂ ಈಶ್ವರೇ ಸರ್ವವ್ಯಾಪಿ ಪನ್ಪುನನೆ ಕುರ್ದು ಬುಂಡ ಬೊಕ್ಕ ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಲು ಪಂದ್ ಪನ್ಪೆರು. ಮಾತೆರ್ದಲ ಹೆಚ್ಚ ಕಲ್ಲು ಬುದ್ಧಿದಕುಲು ಭಾರತವಾಸಿಲೇ ಆದುಲ್ಲೆರು. ಗೀತಾಶಾಸ್ತ್ರ ಇಂಚಿನ ಮಾತಲ ಭಕ್ತಿ ಮಾರ್ಗವಾದುಂಡು ಕೂಡ ಇಂದುವೇ ರೀತಿ ಮಲ್ತುದುಂಡು. ಭಲೆ ಇಂದು ಮಾತಲ ಡ್ರಾಮಾ ಪಂದ್ ತೆರಿದಿತ್ತುಂಡಲ ಸಹ ಬಾಬಾ ಕೂಡ ಪುರುಷಾರ್ಥ ಮಲ್ಪವೆರು. ವಿನಾಶಲ ಆಪುಂಡು ಪನ್ಪುನವು ನಿಕುಲು ಜೋಕುಲೆಗ್ ತೆರಿದುಂಡು. ಬಾಬಾ ಬರ್ಪುನನೆ ಹೊಸ ಜಗತ್ತದ ಸ್ಥಾಪನೆ ಮಲ್ಪೆರೆ. ಇಂದು ಖುಷಿತ ಪಾತೆರತ್ತೆ. ಮಲ್ಲ ಪರೀಕ್ಷೆಡ್ ತೇರ್ಗಡೆ ಎರಡ ಉಲೈಗ್ ಖುಷಿಯಾದುಪ್ಪುಂಡತ್ತೆ. ಎಂಕುಲು ಮಾತೆರ್ಲ ಉತ್ತೀರ್ಣ ಆದ್ ದೇವತೆಯಪ್ಪ ಆಂಡ ಮಾತಲ ವಿದ್ಯೆದ ಮಿತ್ತ ಆಧಾರಿತವಾದುಂಡು. ಬಾಬಾ ಎಂಕಲೆಗ್ ಓದದು ಇಂಚಿನ ದೇವತೆಯಾದ ಮಲ್ಪೆರು ಪಂದ್ ಜೋಕುಲೆಗ್ ತೆರಿದುಂಡು. ಸ್ವರ್ಗ ಅವಶ್ಯವಾದ ಇತ್ತುಂಡು. ಮನುಷ್ಯರಂತೂ ಸಂಪೂರ್ಣ ತಬ್ಬಿಬ್ಬಾದುಲ್ಲೆರು. ಬೇಹದ್ದದ ಬಾಬನ ಕೈತಲು ವಾ ಜ್ಞಾನ ಉಂಡೋ ಐನು ನಿಕುಲು ಜೋಕುಲೆ ಕೊರೊಂದುಲ್ಲೆರು. ಬಾಬನ ಮಹಿಮೆ ಮಲ್ಪೆರು. ಬಾಬಾ ಜ್ಞಾನ ಸಾಗರ ಆನಂದದ ಸಾಗರ ಆದುಲ್ಲೆರು. ಖಜಾನೆಲ ಸಹಾರನ ಕೈತಲೆ ಜಿಂಜಿದುಂಡು. ನಿಕಲೆನ ಈತೊಂಜಿ ಸಾಹುಕಾರ ಆದ್ ಏರು ಮಲ್ಪೆರು. ಮುಲ್ಪ ನಿಕುಲು ದಾಯೆಗ್ ಬೈದರು ಆಸ್ತಿನ ಪಡೆಯರೆಗಾದ್. ಒಂಜಿ ವೇಳೆ ಎರೆಗಾಂಡಲ ಆರೋಗ್ಯ ಎಡ್ಡೆತ್ತದು ಕಾಸ್ ಇಜ್ಜಂದೆ ಇತ್ತುಂಡ ಇಂಚಿನ ಆಪುಂಡು. ವೈಕುಂಠನಾದರ ವೈಕುಂಠಡಾಂಡಲ ನಿಕಲ್ನ ಕೈತಲ್ ಕಾಸ್ ಉಪ್ಪುಂಡು. ಮುಲ್ಪ ಏರ್ ಮಾತ ಸಾಹುಕಾರೆರುಲ್ಲೆರೋ ಅಕ್ಲೆಗ್ ಎಂಕಲ್ನ ಕೈತಲ್ ಏತೊಂಜಿ ಕಾಸ್ ಉಂಡು, ಏತ್ ಕಾರ್ಖಾನೆ ಉಂಡು ಪಂದ್ ನಶೆ ಏರುಂಡು. ಆಂಡ ಶರೀರ ಬುಡಿಯೆರ್ಡ ಮಾತಲ ಸಮಾಪ್ತಿ. ಎಂಕ್ಲೆಗ್ ಬಾಬಾ 21 ಜನ್ಮ ಮುಟ್ಟಗಲ ಈತೊಂಜಿ ಖಜಾನೆನ್ ಕೊರ್ತೆರ್ ಪನ್ಪುನವು ನಿಕ್ಲೆಗ್ ತೆರಿದುಂಡು. ಬಾಬಾ ಅಂತೂ ಖಜಾನೆಗ್ ಮಾಲೀಕ ಆದುಪ್ಪುಜೆರ್, ನಿಕುಲು ಜೋಕ್ಲೆನ್ ಮಾಲೀಕಾದ್ ಮಲ್ಪುವೆರ್. ವಿಶ್ವಡ್ ಶಾಂತಿನ್ ಪರಂಪಿತನ ವಿನಃ ಏರ್ಲ ಸ್ಥಾಪನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ತ್ರಿಮೂರ್ತಿ ಗೋಳದ ಚಿತ್ರ ಫಸ್ಟ್ ಕ್ಲಾಸ್ ಚಿತ್ರವಾದುಂಡು. ಈ ಚಿತ್ರೊಡು ಮಾತ ಜ್ಞಾನ ಜಿಂಜಿದುಂಡು. ಏಪ ಇಂಚಿನ ಅದ್ಭುತ ಚಿತ್ರವನ್ನು ತೂಪರೋ ಇಂದೆಟ್ ಅವಶ್ಯವಾದ ಎಂಚಿನ ರಹಸ್ಯ ಜಿಂಜಿದುಂಡು ಪಂದ್ ತೆರಿವೆರ್. ಜೋಕುಲು ಎಲ್ಯ ಎಲ್ಯ ಆಯಿನ ಗೊಬ್ಬುದ ಸಾಮಾನ್ ಮನ್ಪುವೆರ್. ಇಂದು ಬಾಬಾಗ್ ಇಷ್ಟ ಆದುಪ್ಪುಜಿ. ದೂರೊರ್ದೆ ತೂಲೆ ತೂದು ಓದುದು ತೆರಿಯುನಂಚಿನ ಮಲ್ಲ ಮಲ್ಲ ಚಿತ್ರೊನು ಪಾಡ್ಲೆ ಪಂದ್ ಬಾಬಾ ಪನ್ಪೆರ್. ದಾಯೆ ಪಂಡ ಮನುಷ್ಯೆರ್ ಮಲ್ಲ ಚಿತ್ರದ ಕಡೆ ಗಮನ ಕೊರ್ಪೆರ್. ಈ ಚಿತ್ರೊಡು ಸ್ಪಷ್ಟವಾದ್ ತೋಜಿಪಾವೊಡಾಪುಂಡು. ಒಂಜಿ ಕಡೆ ಕಲಿಯುಗ ನನೊಂಜಿ ಕಡೆ ಸತ್ಯಯುಗ. ಮಲ್ಲ ಮಲ್ಲ ಚಿತ್ರೊಲು ಇತ್ತ್ಂಡ ಮನುಷ್ಯೆರ್ನ ಗಮನ ಸೆಳೆಯುಂಡು. ಯಾತ್ರಿಕೆರ್ಲ ಸಹ ತೂಪೆರ್ ಅಕ್ಲೆಗ್ಲ ಅರ್ಥ ಆಪುಂಡು. ಕ್ರೈಸ್ತಗ್ 3000 ವರ್ಷದ ಸುರುಕು ಸ್ವರ್ಗ ಇತ್ತ್ಂಡ್ ಪಂದ್ ತೆರಿದುಂಡು. ಬೇತೆಕ್ಲೆಗ್ ಇಂದು ಗೊತ್ತುಜ್ಜಿ. 5000 ವರ್ಷದ ಲೆಕ್ಕನು ಸ್ಪಷ್ಟವಾದ್ ತೆರಿಪಾವೊಡಾಂಡ ಐನ್ ಮಲ್ಲಾದ್ ಮಲ್ಪಲೆ. ದೂರೊರ್ದೆ ತೋಜುನಂಚ ಉಪ್ಪಡ್. ಬೊಕ್ಕ ಅಕ್ಷರೊಲು ಓದುಲೆಕ ಉಪ್ಪೊಡು. ಇಂದೆರ್ದ್ ಪ್ರಪಂಚದ ಅಂತ್ಯ ಖಂಡಿತ ಪಂದ್ ತೆರಿದ್ ಬರಡ್. ಬಾಂಬ್ ನ್ ತಯಾರ್ ಮಲ್ಪುವೆರ್. ಪ್ರಾಕೃತಿಕ ವಿಕೋಪಲಾಪುಂಡು. ವಿನಾಶದ ಪುದರ್ನ್ ಕೇನ್ನಗ ಈ ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಆಂಡ ಜ್ಞಾನ ಇಜ್ಜಂದೆ ಇತ್ತ್ಂಡ ಖುಷಿಲ ಆಪುಜಿ. ದೇಹ ರಹಿತ ದೇಹ ಸಹಿತ ಮಾತೆಲ್ನ ಬುಡ್ದು ಎಂಕ್ಲೆನ್ ಆತ್ಮ ಪಂದ್ ತೆರಿಲೆ. ನಿಕಲ್ನ ಬುದ್ಧಿಯೋಗನು ಎನ್ನೊಟ್ಟಿಗೆ ಜೋಡಣೆ ಮಲ್ಪುಲೆ ಪಂದ್ ಬಾಬಾ ಪನ್ಪೆರ್. ಇಂದು ಪರಿಶ್ರಮದ ಪಾತೆರ ಆದುಂಡು. ಪಾವನಾದೆ ಪಾಪನ ಪ್ರಪಂಚೊಡು ಬರೊಡಾಪುಂಡು. ಎಂಕುಲೆ ರಾಜ್ಯ ಭಾಗ್ಯನು ಪಡೆಪ ಕುಡ ಕಳೆಯೊನುವ ಪನ್ಪುನೆನ್ ನಿಕುಲು ತೆರಿಯೊಂದರು. ಇಂದು ಮಸ್ತ್ ಸಹಜವಾದುಂಡು. ಲಕ್ಕೊಂದು ಕುಲ್ಲೊಂದು ಬಲ್ತೊಂದು ಆಂತರ್ಯೊಡು ಎಂಚ ಬಾಬನ ಕೈತಲ್ ಜ್ಞಾನ ಉಂಡೋ ಅಂಚನೆ ನಿಕ್ಲೆಡ್ಲ ಹರಿಯೊಂದುಪ್ಪಡ್. ಬಾಬಾ ಬರ್ಪುನನೇ ಓದಾಯೆರೆ ದೇವತೆಯಾದ್ ಮಲ್ಪೆರೆ. ಐರ್ದವರ ಈತ್ ಅಪಾರವಾಯಿನ ಖುಷಿ ನಿಕುಲು ಜೋಕ್ಲೆಗ್ ಉಪ್ಪೊಡು. ನಿಕಲ್ನೊಟ್ಟಿಗೆ ಕೇನೊನ್ಲೆ ಈತ್ ಅಪಾರ ಖುಷಿ ಎನ್ನಡುಂಡೆ. ಬಾಬನ್ ಆತ್ ನೆನಪು ಮಲ್ತೊಂದುಲ್ಲೇನೆ. ಚಕ್ರದ ಮಾತ ಜ್ಞಾನ ಬುದ್ಧಿಡುಂಡು. ಐನೆರ್ದವರ ಮಸ್ತ್ ಖುಷಿ ಆದುಪ್ಪೊಡಾಪುಂಡು. ಬಾಬಾ ತೆರಿಪೆರ್ ಎನ್ನನ್ ನೆನಪು ಮಲ್ಪುಲೆ ಬೊಕ್ಕ ಸಂಪೂರ್ಣ ಖುಷಿ ಇಟ್ಟುಪ್ಪುಲೆ. ನಿಕ್ಲೆಗ್ ಏರ್ ಓದವೆರ್ ಓದವೊಂದುಲ್ಲೆರ್ ಇಂದು ಏಪ ಮಾತೆರೆಗ್ಲ ಅರ್ಥವಾದ್ ಬುಡ್ಪುಂಡೋ ಅಪಗ ಮಾತೆರ್ನಲ ಮೋನೆ ಸಪ್ಪೆಗಾದುಪ್ಪುಂಡು. ಆಂಡ ಅಕಲೆಗ್ ನಲ್ಲ ಅರ್ಥ ಆಯೆರೆ ಒಂತೆ ತಡ ಆಪುಂಡು. ಇತ್ತೆ ದೇವತಾ ಧರ್ಮದಕುಲು ಆತೊಂಜಿ ಸಂಖ್ಯೆಡ್ ಇಜ್ಜೆರ್. ಇಡೀ ರಾಜಧಾನಿ ಆದಿಜ್ಜಿ. ಈತ್ ಜನಕ್ಲೆಗ್ ಇತ್ತೆ ಸಂದೇಶ ಕೊರೊಡಾಪುಂಡು. ಬೇಹದ್ದ್ ದ ಬಾಬಾ ಕುಡ ಎಂಕ್ಲೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯ ಕೊರೊಂದುಲ್ಲೆರ್. ನಿಕುಲ್ಲ ಸಹ ಆ ಬಾಬಾನ ನೆನಪು ಮಲ್ಪುಲೆ. ಬೇಹದ್ದ್ ದ ಬಾಬಾ ಅವಶ್ಯವಾದ್ ಬೇಹದ್ದ್ ದ ಸುಖನ್ ಕೊರೊಂದುಲ್ಲೆರತ್ತೆ. ಜೋಕುಲ್ನ ಆಂತರ್ಯೊಡು ಅಪಾರವಾಯಿನ ಜ್ಞಾನದ ಖುಷಿ ಉಪ್ಪುಂಡು. ಬೊಕ್ಕ ಬಾಬಾ ಏತ್ ನೆನಪು ಮಲ್ಪವೆರೋ ಆತ್ ಆತ್ಮ ಪವಿತ್ರ ಆಪುಂಡು. ಡ್ರಾಮಾ ಅನುಸಾರ ನಿಕುಲು ಏತ್ ಸೇವೆ ಮಲ್ತುದು ಪ್ರಜೆಕ್ಲೆನ್ ಮಲ್ತೊನರೋ ಏರ್ನ ಕಲ್ಯಾಣ ಆದುಪ್ಪುಂಡೋ ಅಕ್ಲೆರ್ದ್ ಆಶೀರ್ವಾದ ತಿಕ್ಕುದು ಬುಡ್ಪುಂಡು. ಬಡವೆರ್ನ ಸೇವೆ ಮಲ್ಪುವರ್, ನಿಮಂತ್ರಣ ಕೊರ್ಪರ್. ರೈಲ್ ಡ್ಲ ನಿಕುಲು ಮಸ್ತ್ ಸೇವೆ ಮಲ್ಪೊಲಿ. ಈತ್ ಎಲ್ಯಾಯಿನ ಬ್ಯಾಡ್ಜ್ ಡ್ ಏತ್ ಜ್ಞಾನ ಜಿಂಜಿದುಂಡು. ಪೂರ್ಣ ವಿದ್ಯೆದ ಸಾರ ಮುಲ್ಪ ಉಂಡು. ಎಡ್ಡೆ ಎಡ್ಡೆ ಬ್ಯಾಡ್ಜ್ ನ್ ಮಸ್ತ್ ಮಲ್ಪೊಡು. ಇಂದೆನ್ ಉಡುಗೊರೆದ ರೂಪೊಡ್ಲ ಕೊರೊಲಿ. ಇಂದೆತ ಬಗ್ಗೆ ಬೇತೆಕ್ಲೆಗ್ ತೆರಿಪಾವುನ ಸಹ ಸಹಜವಾದುಂಡು. ಕೇವಲ ಬಾಬಾನ ನೆನಪು ಮಲ್ಪುಲೆ ಬಾಬಾರ್ದ ಆಸ್ತಿ ತಿಕ್ಕುಂಡು. ಬಾಬಾ ಬೊಕ್ಕ ಆಸ್ತಿ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೃಷ್ಣಪುರಿನ್ ನೆನಪು ಮಲ್ಪೊಡು. ಮನುಷ್ಯರ್ನ ಮತ ಏತ್ ತಬ್ಬಿಬ್ಬಾದುಂಡು. ಎಂಚಿನೆಲ್ಲ ತೆರಿಯೊಂದಿಜೆರ್. ವಿಕಾರಗಾದ್ ಏತ್ ಸತಾಯಿಸವೆರ್. ಕಾಮದ ಪಿರವುಡು ಏತೊಂಜಿ ಹಿಂಸೆ ಹಿಂಸೆ ಮಲ್ಪುವೆರ್. ವಾ ಪಾತೆರೊನ್ಲ ತೆರಿಯೊಂದಿಜೆರ್. ಮಾತೆರ್ನಲ ಬುದ್ಧಿ ಸಂಪೂರ್ಣ ಹಾಳಾದ್ ಪೋತುಂಡು. ಬಾಬಾನೆ ತೆರಿಯೊಂದಿಜೆರ್. ಇಂದು ಡ್ರಾಮಾಡು ನಿಗದಿಯಾದುಂಡು. ಮಾತೆರ್ನಲ ಮಾನಸಿಕ ಶಕ್ತಿ ಸಮಾಪ್ತಿಯಾದ್ ಬಿಡ್ತುಂಡು. ಬಾಬಾ ತೆರಿಪವೆರ್ ಜೋಕುಲೆ ನಿಕುಲು ಪವಿತ್ರ ಎರಡ ಇಂಚಿನ ಸ್ವರ್ಗಗ್ ಮಾಲೀಕ ಆಪರ್. ಆಂಡ ಇಂದು ಅರ್ಥ ಆಪುನನೇ ಇಜ್ಜಿ. ಆತ್ಮಡು ಸಂಪೂರ್ಣ ಶಕ್ತಿ ಪಿದಡ್ದ್ ಪೋತುಂಡು. ಏತೊಂಜಿ ತೆರಿಪವೆರ್. ಆಂಡಲ ಪುರುಷಾರ್ಥನ ಮಲ್ತುದು ಮಲ್ಪವೊಡು. ಪುರುಷಾರ್ಥಡು ಸುಸ್ತಾಯೆರೆ ಬಲ್ಲಿ, ಹೃದಯ ವಿದೀರ್ಣ ಆಯೆರೆ ಬಲ್ಲಿ. ಈತೊಂಜಿ ಶ್ರಮ ಮಲ್ತುಂಡಲ ಭಾಷಣೊಡ್ದು ಒರಿಲ ಸಹ ಪುಟ್ಟಿಜೆರ್. ಆಂಡ ನಿಕುಲು ಎಂಚಿನ ಮಾತ ತೆರಿದುರೋ ಐನ್ ಏರ್ ಮಾತ ಕೇಂದ್ರೋ ಐತ ಮಿತ್ತ್ ಪ್ರಭಾವ ಅಂತೂ ಬೂರುಂಡು. ಅಂತ್ಯೊಡು ಮಾತೆರ್ಲ ಖಂಡಿತ ತೆರಿಯೊನಿರು. ನಿಕುಲು ಬಿ.ಕೆ ದಕುಲು ಮಸ್ತ್ ಮಹಿಮೆಯ ಆಯೆರುಂಡು. ಆಂಡ ಚಲನವಲನೆನ್ ತೂನಗ ಸಂಪೂರ್ಣ ಬುದ್ಧಿಹೀನ ಆದುಲ್ಲೆರ್. ಒವ್ವೇ ಗೌರವಲ ಇಜ್ಜಿ, ತಿಳುವಳಿಕೆಲ ಇಜ್ಜಿ. ಬುದ್ಧಿ ಪಿದಯಿಗ್ ತಿರ್ಗೊಂದುಪ್ಪುಂಡು. ಬಾಬಾನ ನೆನಪು ಮಲ್ಪರ ಪಂದಿತ್ತಂಡ ಸಹಾಯ ಸದಾ ತಿಕ್ಕುಂಡು. ಬಾಬಾನ ನೆನಪು ಮಲ್ತಿಜರ ಪಂದಿತ್ತಂಡ ಅಕುಲು ಪತಿತ ಆದುಪ್ಪೆರು. ನಿಕುಲು ಪಾವನ ಆದುಪ್ಪರು. ಏರು ಬಾಬಾನ ನೆನಪು ಮಲ್ಪುಜರೋ ಅಕಲ್ನ ಬುದ್ಧಿ ಅವಶ್ಯವಾದ ಒಂಜತ್ತು ಒಂಜೆಟ್ ತಿರ್ಗೊಂದುಪ್ಪುಂಡು. ಅಂಚಿನಕಲ್ನ ಜೊತೆ ಅಂಗ ಅಂಗದೊಟ್ಟಿಗೆ ಸ್ಪರ್ಶ ಮಲ್ಪೆರ ಬಲ್ಲಿ. ದಯಪಂಡ ನೆನಪುಡು ಉಪ್ಪಂದಿನ ಕಾರಣ ಅಕುಲು ವಾಯುಮಂಡಲನ ಹಾಳು ಮಲ್ತು ಬಿಡುಪೆರು. ಪವಿತ್ರತೆ ಬೊಕ್ಕ ಅಪವಿತ್ರತೆದ ಜೊತೆಟ್ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಬಾಬನ ಪರತ್ ದೃಷ್ಟಿನ ಸಮಾಪ್ತಿ ಮಲ್ತು ಬಿಡುಪೆರು. ದಿನ ಪ್ರತಿದಿನ ಕಾನೂನು ಸಹ ಕಠಿಣ ಆದುಪ್ಪುನನೇ ರಚನೆ ಆದುಪ್ಪುಂಡು. ಬಾಬಾನ ನೆನಪು ಮಲ್ತಿಜಿ ಪಂದಿತ್ತಂಡ ಲಾಭವು ಬದಲಾದ ನಲ್ಲ ನಷ್ಟ ಆದು ಬಿಡ್ಪುಂಡು. ಪವಿತ್ರತೆದ ಆಧಾರದ ನೆನಪುದ ಮಿತ್ತುಂಡು. ಒಂಜಿ ಜಾಗಡ್ ಕುಳ್ಳುನ ಪಾತೆರತ್ತು. ಮುಲ್ಪ ಮಾತಲ ಒಟ್ಟಾದ್ ಕುಳ್ಳುನ ಬದಲು ಬೇತೆ ಬೇತೆ ಬೆಟ್ಟದ ಮಿತ್ತ್ ಪೋದು ಕುಲ್ಲೊಲಿ. ಅವು ಎಡ್ಡೆ ಆದುಪ್ಪುಂಡು. ಏರ್ ಎಡ್ಡೆ ಓದುಜೆರೋ ಅಕುಲು ಪತಿತೆರ್ ಅಕಲ್ನ ಸಂಗೊನು ಮಲ್ಪೆರೆ ಬಲ್ಲಿ. ನಡತೆಡ್ದೆ ತೆರಿದು ಬರ್ಪುಂಡು. ನೆನಪಿದ ವಿನಃ ಪಾವನ ಯಾರೆ ಸಾಧ್ಯ ಇಜ್ಜಿ. ಮಾತೆರ್ನ ಮಿತ್ತ್ ಪಾಪದ ಪುದೆ ಜನ್ಮ ಜನ್ಮಾಂತರಡು ಮಸ್ತ್ ಉಂಡು. ನೆನಪುದ ಯಾತ್ರೆಡ್ ಉಪ್ಪಂದೆ ಎಂಚ ಪೋಯರೆ ಸಾಧ್ಯ. ಏರು ನೆನಪು ಮಲ್ಪುಜರೋ ಅಕುಲು ಪತಿತ ಆದುಲ್ಲೆರು. ಬಾಬಾ ತೆರಿಪೇರು ಯಾನು ನಿಕುಲು ಜೋಕುಲೆಗಾದ್ ಇಡೀ ಪತಿತ ಪ್ರಪಂಚನೆ ಸಮಾಪ್ತಿ ಮಲ್ಪುವೆ. ಅಕಲ್ನ ಸಂಗಲ ಸಹ ಉಪ್ಪೆರ ಬಲ್ಲಿ. ಏರ್ನ ಸಂಘ ಮಲ್ಪೊಡು ಪನ್ಪುನಲ ಇಷ್ಟ ಇರಲ ಇಷ್ಟ ಅಂಡಲ ಬುದ್ಧಿಡಿಜ್ಜಿ. ನಿಕಲ್ನ ಪ್ರೀತಿ ಪಾವನೆರ್ನ ಜೊತೆ ಇಪ್ಪೊಡು. ಇಂದು ಸಹ ಬುದ್ಧಿ ಇಪ್ಪೊಡು. ಮಧುರ ಬಾಬಾ ಬೊಕ್ಕ ಮಧುರ ರಾಜಧಾನಿದ ವಿನಃ ಬೇತೆ ಏರಾಂಡಲ ನೆನಪು ಬರ್ರೆ ಬಲ್ಲಿ. ಇದು ಮಾತ ತ್ಯಾಗ ಮಲ್ಪುನವು ಚಿಕ್ಕಮ್ಮನ ಇಲ್ಲದಲೆ ಕತ್ತು. ಬಾಬಾಗಂತೂ ಜೋಕುಲ್ನ ಮಿತ್ತ ಅಪಾರ ಪ್ರೀತಿ ಉಂಡು. ಜೋಕುಲು ಪಾವನ ಅಪೇರು ಬಂದಿತ್ತನ ನಿಕುಲು ಪಾವನ ಪ್ರಪಂಚದ ಮಾಲೀಕ ಆದು ಉಡ್ಪಾರು. ಯಾನು ನಿಕ್ಲೆಗಾದ್ ಪಾವನ ಪ್ರಪಂಚನು ಸ್ಥಾಪನೆ ಮಲ್ತೊಂದುಲ್ಲೆ. ಇತ್ತೆ ಈ ಪತಿತ ಪ್ರಪಂಚ ಸಂಪೂರ್ಣ ವಿನಾಶ ಇರುಂಡು. ನಿಕುಲು ಪ್ರಪಂಚ ಸ್ಥಾಪನೆ ಆವಡ್ ಈ ಪತಿತ ಪ್ರಪಂಚಡು ಪ್ರತಿಯೊಂಜಿ ವಸ್ತುಲ ನಿಕ್ಲೆಗ್ ದುಃಖನು ಕೊರ್ಪುಂಡು. ಆಯಸ್ಸು ಸಹ ಕಡಿಮೆ ಆವೊಂದು ಪೋಪುಂಡು. ಇಂದೆಕ್ ಕಾಸಿಗ್ಲ ಬೆಲೆ ಬೆಲೆ ಇಜ್ಜಂದಿನ ಪಂದ್ ಪನೊಡಾಪುಂಡು. ವಜ್ರ ಬೊಕ್ಕ ಕವಡೆಗ್ ವ್ಯತ್ಯಾಸ ಉಂಡತ್ತೆ. ನಿಕುಲು ಜೋಕುಲೆಗ್ ಏತೊಂಜಿ ಖುಷಿ ಆಪುಂಡು. ಗಾಯನ ಉಂಡು ಸತ್ಯತೆ ಉಪ್ಪುನಂಚಿನಕುಲು ಪಂದ್. ಗಾಯನ ಮಲ್ಪೆರು ಸತ್ಯ ಯುಗೊಟು ಖುಷಿಟ್ಟು ನರ್ತನ ಮಲ್ತೊಂದುಪ್ಪೆರು. ಆಯನೆರ್ದವರ ಮುಲ್ಪದ ಒವ್ವೆ ವಸ್ತುದೊಟ್ಟಿಗೆ ಮನಸ್ಸು ದೀಯರ ಬಲ್ಲಿ. ಇಂದೇನು ತೂವಂದಿತ್ತಿನಲ ತೂವಂದಿನ ಅಂಚ ಒಪ್ಪೊಡು. ತೂದಲ ತೂವಂದಿಲೆಕ್ಕ ಒಪ್ಪೊಡು. ಆ ಸಾಹಸ ಅಂಚಿನ ಸ್ಥಿತಿ ಉಪ್ಪೊಡಾಪುಂಡು. ಈ ಪರತ್ ಪ್ರಪಂಚ ಉಪ್ಪುನನೆ ಇಜ್ಜಿ ಪಂದ್ ನಿಶ್ಚಯ ಉಂಡು. ಈತೊಂಜಿ ಖುಷಿತ ನಶೆ ಏರುಡು. ಎಂಕುಲು ಶಿವಬಾಬನ್ ನೆನಪು ಮಲ್ತಿನಿ ಆಂಡ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಹಠಯೋಗರ್ದುಲ ಕುಲ್ಲೆರ ಬಲ್ಲಿ. ತಿನೊಂದು ಪರೊಂದು ಕೆಲಸ ಕಾರ್ಯನು ಮಲ್ತೊಂದು ಬಾಬಾನ ನೆನಪು ಮಲ್ಪುಲೆ. ರಾಜಧಾನಿ ಸ್ಥಾಪನೆ ಯಾವೊಂದುಂಡು ಪನ್ಪುನವು ಸಹ ತೆರಿದುಂಡು. ಪುರುಷಾರ್ಥನು ಮಲ್ತದು ಪಾವನಾಲೆ ಪಂದ್ ಬಾಬಾ ಪನ್ಪೆರು. ಬಾಬಾ ಪಾವನಾಪುನ ಪುರುಷಾರ್ಥನು ಮಲ್ಪವೆರು. ನಿಕುಲು ಕೂಡ ಪತಿತಾದುಲ್ಲರು. ಏತೊಂಜಿ ಸುಳ್ಳು ಪಾಪನು ಮಲ್ಪೆರು. ಸದಾ ಶಿವ ಬಾಬನ ನೆನಪುಪ್ಪಾಡು. ಪಾಪ ಮಾತ ಸ್ವಾಹ ಆದು ಬಿಡಾಡು. ಇಂದು ಬಾಬನ ಯಜ್ಞವಾದುಂಡತೆ. ಇಂದು ಮಸ್ತ್ ಮಲ್ಲ ಯಜ್ಞವಾದುಂಡು. ಆ ಜನಕುಲು ಯಜ್ಞನು ರಚನೆ ಮಲ್ತದು ಲಕ್ಷಾಂತರ ರೂಪಾಯಿನ ಖರ್ಚು ಮಲ್ಪೆರು. ಮುಲ್ಪ ನಿಕುಲೆಗ್ ತೆರಿದುಂಡು ಇಡೀ ಪ್ರಪಂಚ ಇಂದೆಟ್ ಸ್ವಹಾಯರುಂಡು. ಪಿದೆರ್ದು ಸಂದೇಶ ಬರ್ಪುಂಡು. ಭಾರತೊಡ್ಲ ಪರಡುಂಡು. ಬಾಬನೊಟ್ಟಿಗೆ ಬುದ್ಧಿ ಹೋಗ ಉಂಡು ಪಂದಿತ್ತನ ಪಾಪ ತುಂಡಾಪುಂಡು. ಕೂಡ ಶ್ರೇಷ್ಠ ಪದವಿಲ ಸಹ ತಿಕ್ಕುಂಡು. ಜೋಕುಲ್ನ ಪುರುಷಾರ್ಥವನ್ನು ಮಲ್ಪವನು ಬಾಬನ ಕರ್ತವ್ಯವಾದುಂಡು. ಲೌಕಿಕ ಅಪ್ಪ ಅಂಡಲ ಜೋಕುಲ್ನ ಸೇವೆನು ಮಲ್ಪೆರು. ಐರ್ದು ಬೊಕ್ಕ ಸೇವೆನು ಪಡೆಪೆರು. ಬಾಬಾ ತೆರಿಪೆರು ಎಂಕುಲು ನಿಕುಲು ಜೋಕುಲಿಗೆ 21 ಜನ್ಮದ ಆಸ್ತಿನ ಕೊರ್ಪ. ಐನರ್ದವರ ಇಂಚಿನ ಬಾಬನ ಅವಶ್ಯವಾದ ನೆನಪು ಮಲ್ಪೊಡು. ಇಂದೆರ್ದು ಪಾಪಲು ತುಂಡಾಪುಂಡು. ಬಾಕಿ ನೀರುದ್ದು ಪಾಪ ತುಂಡಾಪುಂಡಾನೆ. ನೀರಂತೂ ಮಾತ ಕಡೆಲ ಉಪ್ಪುಂಡು. ವಿದೇಶಡ್ಲ ಸಹ ಸುದೆಕುಲು ಉಪ್ಪುಂಡು. ಮುಲ್ಪದ ಸುದೆಕುಲು ಪಾವನ ಮಲ್ಪುನಂಚಿನವು. ವಿದೇಶದ ಸುದೆಕುಲು ಪತಿತಾದ ಮಲ್ಪುಂದಾನೆ. ಮನುಷ್ಯರಡ ಎಂಚಿನಲ ಸಹ ತಿಳುವಳಿಕೆ ಇಜ್ಜಿ. ಬಾಬಾಗ್ ದಯೆ ಬರ್ಪುಂಡತ್ತೆ. ಬಾಬಾ ತೆರಿಪೆರು ಜೋಕ್ಲೆ ಜೋಕ್ಲಟಿಕೆನ್ ಮಲ್ಪೊಡ್ಚಿ. ಬಾಬಾ ಈತೊಂಜಿ ಪೊರ್ಲಾದ್ ಪಾತ್ ಮಲ್ಪೆರು ಪಂದಿತ್ತಂಡ ಶ್ರಮ ಮಲ್ಪಡತ್ತೆ. ತಮ್ಮ ಮಿತ್ತು ದಯೆ ತೋಜಿಪಾವನೋಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗಿದ ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮುಲ್ಪದ ಒವ್ವೆ ವಸ್ತುದೊಟ್ಟಿಗೆ ಮನಸ್ಸು ಬಲ್ಲಿ. ತೂವಂದಿತ್ತಂಡಲ ತೂವಂದಿಲೆಕ್ಕ ಒಪ್ಪೊಡು. ಕಣ್ಣು ಓಪನ್ ಇತ್ತಂಡಲ ಸಹ ಎಂಚ ನಿದ್ರೆದ ನಶೆ ಉಪ್ಪುಂಡೋ ಅಂಚನೆ ಕುಶಿತ ನಶೆ ಉಪ್ಪೊಡು. ರಡ್ಡು ಮಾತಲ ಪವಿತ್ರತೆದ ಮಿತ್ತ ಆಧಾರಿತವಾದ ಉಂಡು. ಆಯನೆರ್ದವರ ಜಾಗೃತ ಅವಡು. ಪತಿತರ್ನ ಅಂಗದೊಟ್ಟಿಗೆ ಅಂಗಲ ಸ್ಪರ್ಶ ಇರಬಲ್ಲಿ. ಮಧುರ ಬಾಬಾ ಬೊಕ್ಕ ಮಧುರ ರಾಜಧಾನಿಯನ್ನು ಬುಡ್ದು ಬೇತೆ ಓಲ ಸಹ ನೆನಪು ಬರಬಲ್ಲಿ. ವರದಾನ ಹದ್ದುದ ಇಚ್ಛೆಯನ್ನು ಬುಡ್ದು ಎಡ್ಡೆ ಆಪುನ ಅಂಚಿನ ಇಚ್ಛೆ ಮಾತ್ರ ವಿದ್ಯಾಭಾವ ಮನಸ್ಡ್ ಒವ್ವಾಂಡಲ ಸಹ ಹದ್ದುದ ಇಚ್ಛೆ ಇತ್ತಿನಿ ಆಂಡ ಎಡ್ಡೆರೆ ಬುಡ್ಪುಜಿ. ಎಂಚ ದೊಂಬುಡು ಪೋವೊಂದಿತ್ತರ್ಡ ನಿರೆಲ್ ದುಂಬು ಪೋವೊಂದುಪ್ಪುಂಡು. ಒಂಜಿ ವೇಳೆ ಐನ್ ನಿಕುಲು ಐನ್ ಪತೊಂಡ್ರೆ ಪ್ರಯತ್ನ ಮಲ್ತ್ಂಡಲ ಐನ್ ಪತೊಂಡ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಪಿರ ತಿರುಗುದು ನಡಪುನಗ ಅವು ನಿಕಲ್ನ ಪಿರ ಪಿರ ಬರ್ಪುಂಡು. ಅವೇ ರೀತಿ ಇಚ್ಛೆ ಆಕರ್ಷಣೆ ಮಲ್ತುದು ಸಮಾಪ್ತಿ ಮಲ್ಪುನ ಅಂಚಿನ ಆದುಂಡು. ಐನ್ ಬುಡ್ನಗ ಅವು ನಿಕಲ್ನ ಪಿರ ಪಿರ ಬರ್ಪುಂಡು. ನಟ್ಟುನಂಚಿನಕುಲು ಏಪಲ ಸಹ ಸಂಪನ್ನ ಆಯೆರೆ ಸಾಧ್ಯ ಇಜ್ಜಿ. ಒವ್ವಾಂಡಲ ಹದ್ದುದ ಇಚ್ಛೆದ ಪಿರವುಡು ಪೋಪುನವು ಪಂಡ ಮೃಗತೃಷ್ಣ ಸಮಾನ ಆದುಂಡು. ಇಂದೆರ್ದ್ ಸದಾ ರಕ್ಷಿತ ಸುರಕ್ಷಿತ ಆವಲೆ. ಅಪಗ ಇಚ್ಛಾ ಮಾತ್ರ ಅವಿದ್ಯಾ ಆದ್ ಬಿಡ್ಪಾರು. ಸ್ಲೋಗನ್, ತಮ್ಮ ಶ್ರೇಷ್ಠ ಕರ್ಮ ಅತ್ತಂಡ ಶ್ರೇಷ್ಠ ಚಲನೆದ ಆಶೀರ್ವಾದನು ಜಮಾ ಮಲ್ಪುನಗ ಬೆಟ್ಟದ ಲೆಕ್ಕಂತಿನ ಪಾತ್ರೆಲ ಸಹ ಪರ್ತಿದ ತರಹ ಅನುಭವ ಆಪುಂಡು. ಅಚ್ಚಾ, ಓಂ ಶಾಂತಿ.